ಮಲ್ಪನಕ್ಲಿಗೆ ಮದ್ವೆ ಕಾನಗ ಪೊಣ್ಣು ಕೊರಿಯರೆ ಕೆಲವೇರು ತಯಾರಿಜ್ಜರು ಪೊಣ್ಣುಲು ಮದ್ವೆ ಆಯರೆ ಕೇನುಜರೆ ಎಂದು ಪನ್ಪಿನ ಸುದ್ದಿ ಒಂದುಂಡು ಕೊಪ್ಪಳ ತಾಲೂಕದ ಜವನೆವರಿ ಮದ್ವೆಗೆ ಪೊಣ್ಣು ಕೊರಂದಿನೇಡ್ದವರ ಪೂಜೆ ಮಲ್ಪನ ಬೇಲೆನೆ ಬುಡ್ನ ಸಂಗತಿ ನಡೆತದಂಡು ಬ್ರಾಣಿರಿಡು ಪೊಂಜುಕ್ಲು ಕಮ್ಮಿ ಮದ್ಮೆ ಆಯರೆ ಪೊಣ್ಣು ತಿಕ್ಕು ಜಂದ್ ಪನ್ಪುನ ಸುದ್ದಿ ಇನಿ ಕೊಡೆದ ವತ್ತು ಪ್ರಾಯ ಬನ್ನಗ ಮದ್ಮೆ ಆಯರೆ ಪೊಣ್ಣು ತಿಕ್ಕಂದೆ ಏತೋಚವನೆರು ಮದ್ಮೆ ಅವಂದೆ ಒರಿದಿನೆನ್ ತೂವಲಿ ಆಂಡ ಚಿಕ್ಕಮಗಳೂರು ಜಿಲ್ಲೆ ಕೊಪ್ಪ ತಾಲೂಕದ ಪೂಜೆ ಮಲ್ಪುನ ಜವನೆ ಉರಿ ಪೊಣ್ಣು ಇತ್ತಂಡಲ ಪೂಜೆ ಮಲ್ಪನಕ್ಲಿಗ್ ಮದ್ಮೆಗ್ ಪೊಣ್ಣು ಕೊರ್ಪುಜರಂದ್ ಪೂಜೆ ಮಲ್ಪನ ಬೇಲೆನೆ ಬಿಡ್ತಿರು ಕರಿನ 10 ವರ್ಷಲೆಡ್ ಮಲೆನಾಡು ಇರ್ಬುಡ್ದಲ ಹೆಚ್ಚು ಜವನೆರು ಪೂಜೆ ಮಲ್ಪನ ಬೇಲೆನ ಕೈ ಬಿಡ್ತಿರು ಕಚ್ಚೆ ಮುಂಡು ಜನಿವಾರ ಶಾಲ್ ಪಾಡೊಂದು ಪೌರಾಹಿತ್ಯ ಮಲ್ಪನ ಆಣು ಬುಡ್ಚಿಂದು ಇತ್ತದ ಪೊಣ್ಣುಲು ಮದ್ಮೆ ಆಯ್ರೆ ಕೇನೊಂದಿಜ್ಜರು ದಿನಕ್ಕೂ 3,000 ರೂಪಾಯಿ ಪೌರಾಹಿತ್ಯೋಡು ಬತ್ತನಲ ಆ ಪಣವು ತಂಕ್ಲನ ಬೇಲೆಗ್ ಮರ್ಯಾದೆ ತಿಕ್ಕುನಂಚ ಮಲ್ಪುಜಿಂದು ಪೂಜೆ ಮಲ್ಪನ ಕೆಲವರು ಹಿರಿಯರ ಪನ್ಪುನ ಕೇನೊಂಡು ಇಂಚಾಂಡ ಪೂಜೆಗೆ ಪುರೋಹಿತರದಂತೆ ದೇವರನ ಪೂಜೆ ಮಲ್ಪನಕ್ಲೆ ಇಜ್ಜಿಂದಾವ ಅಂದ್ ಊರ್ದ ಜನಕ್ಲೆಗ್ ಪೋಡಿಕೆ ಕೊಲ್ಲುದುಂಡು.